ನಮಸ್ಕಾರ ಮಾತರಿಗಳ ಯಾಕೆಲ್ಲ ಕಾಂಡದ ಬ್ಲಾಗ್ದ ಕಂಟಿನ್ಯೂಷನ್ ಒಂದು ಕಾಂಡದ ರಡ್ನೇ ಪಾರ್ಟ್ ಪಂಡ ಬೈಯದ ಬಿನ್ನರ್ ನಕಲ್ ಬರ್ಕ್ ನಕಲಿಗೆ ನಾನು ಆಟಿಲ ಅವಡು ಅಕಲಿಗೆ ನಾನು ಅಂಜಿ ಬಗೆ ಬಗೆ ಮಂತ್ ಕೊರ್ರೆಂಡು ಅಂಚ ಸುರುಕಾದು ಎಂಕಲ್ ಮಾಂಜಿ ಫ್ರೈ ಮಂತಂದಿಲ್ಲ ಇನ್ನೆಂಕಲ್ಲ ಇನ್ನಿತ ಮಾಂಜಿ ಒಂಜಿ ರಡ್ಡು ಮೂಜಿ ಆ್ಯಂಡ್ ನಾಲ್ ಸಾಧಾರಣ ಅಂದರೆ ಎನ್ನ ಈತ್ ಮಲ್ಲ ಕಾಯ್ತಾ ಮಲ್ಲ ಉಂಡು ಈತ್ ಮಲ್ಲದ ಮಾಂಜಿ ಅಂಚ ಒಂದೇ ನಿತ್ತಂಜಿ ಕರೆಕ್ಟ್ ಕಟ್ ಮಾಡ್ತದೆ ಒಂಜಿ ಮಸಾಲ ಪಾಡ್ಗ ಮಸಾಲ ರೆಡಿ ಮಾಡಿ ಅಂಚೆತ್ತೆ ಒಂದು ಮಾಂಜಿ ಫ್ರೈ ನಮ್ಮ ರಡ್ಡು ಪಾಲ್ ಮಲ್ಪಗ ಮೂಜಿ ಮಲ್ಪಡ ರಡ್ಡು ಮಲ್ಪಡ ಶೋರ ದವಣಿ ಮದ್ದೆಡು ಭಕ್ತೆಲ್ಲ ಮಾಡ್ತೀನಿ ಬತ್ತಿಗೆ ಅಂಚಿಂಚೆ ಆಗ್ತದೆ ಅಂಚೆ ಒಂದೇ ನಿತ್ತ ರಡ್ಡು ಕಟ್ ಮಾಡ್ತದ್ದು ಮಾಂಜಿ ಫ್ರೈ ಮಸಾಲೆ ಪಾಡ್ರೆ ರೆಡಿ ಮಾಡ್ತಂದಿಲ್ಲ ಒಂದು ಸಾಧಾರಣ 1 kg ಇತ್ತು ಕೆಜಿಗೆ 5.5 ದಿನಾರ್ ಅಂತ ಬ್ಯಾರಿಂದ 5.5 ದಿನಾರ್ ಬಂಡ ನಮ್ಮ ಊರ್ದ ಸಾಧಾರಣ ಒಂಜಿ ಸಾರಲ್ಲ ಒಕ್ಕೊಂಜಿ 100 ರೂಪಾಯಿ ಒಂಜಿ 1200 ರೂಪಾಯಿ ಮುಟ್ಟ ಹಾಕೊಂಡು ಈ 4 ಮಾಂಜಿಗೆ 1200 ರೂಪಾಯಿ ಅಂಚ ಅದಕ್ಕೆ 2 ಪೀಸ್ ಮಾಡ್ಬೇಕು ಹಾಕಲ್ಲ 3 ಜನ ಬೇಕು ತಿನ್ನರ್ ಮಕ್ಕಳು 2 ಪೀಸ್ ಮೂಜಿ ಪೀಸ್ ಪೋಪುಂಡವೆ ಪಕ್ಕ ಒರಿದಿನ ಐನೇಡು ರಡ್ಡಿ ಎಂಕ್ ಬಕದ ಮಗಲೆ ಚಿಟ್ರ ಬಿಟ್ರ ನಗಲೆ ಬರ ಒರಿದಿನ ಅಕಲ್ ಪಾಲ್ ಮಲ್ ತಿಂತಾರೆ ರಡ್ಡಿ ಅಂತ ತಿನ್ಕೊಂಡು ಅಂಚಂದಿತ್ತ ಒಂದು ಕಟ್ಟಾಂಡು ಇತ್ತ ಕೊಂಚ ಮಸಾಲ ರೆಡಿ ಮಾಡ್ತದ ಸುರುಕಾದು ಒಂದು ಕಾಶ್ಮೀರಿ ಚಿಲ್ಲಿ ಏನು ನಿಕಲ್ ಪ್ರತಿ ಸರಿ ರೂಪಾಯಿ ನಿಖಿಲ್ ಪಾಡ್ನಾಗ ರಡ್ಡು ಚಮಚ ಮೂಜಿ ಚಮಚ ಬರ ಪಾಡೊಂದು ಬ್ರಾಹ್ಮಣ್ ಕಾಶ್ಮೀರಿ ಚಿಲ್ಲಿಗೆ ಅಂಚ ರಡ್ಡು ಚಮಚ ಮುಜತ್ತೆ ಯಾನ್ ಅಂದಾಜಿಗೆ ಇಂಚೆ ದೊರ್ಪುಂಡು ಅಲ್ಲಿಗೆ ಇಂಚೆ ದೊರ್ಪುಂಡು ಏತುಂಡು 2 ಪೀಸ್ ಉಂಡತ್ತೆ 2 ಪೀಸಿಗೆ ಈತು ಬೋಡು ಅಂಡ ಕಾಶ್ಮೀರಿ ಚಿಲ್ಲಿ ಖಾರ ಕಮ್ಮಿ ಹತ್ತಿರ ಪಕ್ಕ ಒಂದೆಂಚಿನ ಜೀರಾ ಪೌಡರ್ ಒಂದುಲ ಅಮೇರ್ನಕಲತೆ ಒಂದು ಅಲ್ಫರಾಸ್ ತಗಲ ಒಂದೇ ಪೂರ ಮೀನಿಂಗ್ ಎಂಡಕ್ಕೆ ನುಚ್ಚಿ 85 ವರ್ಷ ಹಾಪಿನ ಎಂಕ್ ನಲ್ಲ ಅರೇಬಿಕ್ ಬರ್ಕುಚ್ಚಿ ಗಕ್ಕ ಒಂದು ಅಮೇರ್ನಕಲ ಬ್ರ್ಯಾಂಡ್ ಅಲ್ಲೇ ಅಂಚ ನೆತ್ತ ಒಂದು ಪೆಪ್ಪರ ಪೆಪ್ಪರ್ ಅದ ಒಂದು ಮಕಲ ಅಲ್ಫರಾಸ್ ದಕಲ ಒಂದು ಕೊತ್ತಂಬರಿ ಯಾಪಲ ಕೊತ್ತಂಬರಿದ ಪೋರ್ಷನ್ ಜಾಸ್ತಿ ಜೀರಿಗೆದ ಕಮ್ಮಿ ಈತು ಚೀತಿಯ ಪಂಡೆ ಅನ್ನಿಕಲ್ಡೆ ಅಂದಾಜು ಏತಂಗೆ ಏನು వచ్చి ಕೊತ್ತಂಬರಿ ಮುಂಚೆ ಜಾಸ್ತಿ ಬೊಕ್ಕ ಕೊತ್ತಂಬರಿ ಐತೆ ಸೆಕೆಂಡ್ ಸ್ಟೆಪ್ಪು ಬೊಕ್ಕ ಥರ್ಡ್ ಸ್ಟೆಪ್ಪು ಜೀರಿಗೆ ಬಂದ್ಪದಿಲ್ಲ ಫಸ್ಟ್ ಮುಂಚಿದ ಪೊಡಿ ಬೊಕ್ಕ ಕೊತ್ತಂಬರಿ ಪೊಡಿ ಬೊಕ್ಕ ಜೀರಿಗೆ ಪೊಡಿ ಬೊಕ್ಕ ಏನು ಬರ್ತದೆ ಗೊತ್ತೇ ಇದೆ ಒಂದು ರಡ್ಡು ಚಮಚ ಒಂಜಿ ಚಮಚ ಒಂದು ಅರ್ಧ ಚಮಚ ಒಂದು ಕಾಲು ಚಮಚ ಒಂದು ಪೋರ್ಷನ್ ಬಾಡಲೆ ಬೊಕ್ಕ ಒಂದು ಮಂಜಲ್ದ ಪೊಡಿ ಬಾಡ್ಗ ಮಂಜಲ್ದ ಪೊಡಿ ಇಟ್ಟು ಇಂಚ ಗ್ಯಾಪ್ ಹೆಂಗಲ್ಲ ಹೆಂಗೆ ಇಂಚೆ ದೊಡ್ತು ಉಟ್ಕೊಂಡು ಅವು ಏತಂದಿದ್ದ ಪಂಡ ಒಂಚೂರು ಏನೋ ಆ್ಯಂಟಿಸೆಪ್ಟಿಕ್ಗೋಸ್ಕರ ಮಂಜಲ್ದ ಪೊಡಿ ಪಕ್ಕ ಒಂದೇಗಲ್ಲ ಮದರ್ಸ್ ರೆಸಿಪಿದಾಗಲ್ಲ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಒಂದೆಲ್ಲ ಚಮಚ ಗಿಂಚೊಬ್ಬರ ಪಾಡಿನ ಸೀನಿಜ್ಜನ್ನು ಇಂಚೆ ಪಾತದು ಇಂಚೆ ಬೂರು ಬೂರು ಯೋ ಒಂಜಿ ಆಲ್ಮೋಸ್ಟ್ ಒಂಜಿ ಚಮಚದ ಆತು ಬೂರು ನಿಖಲ್ ಅಂದಾಜಿ ಬಾಡೊನ್ನೆ ಪಕ್ಕ ನಮ್ಮ ಪುಲಿತ ನೀರಿಜಿಂದ ಲಿಂಬುದ ನೀರು ಮಾಡೋದು ಎಂಕಲ್ಡ ಸ್ಪೆಷಲ್ ಅದು ಒಂದು ಅಮೇರಿಕನ್ ಎಂಕಲ್ ಅಮೇರಿಕಾಡ್ ತರಪಡೋದಿನ ಒಂಜಿ ಆ್ಯಪಲ್ ಸೀಡರ್ ಉಂಡು ಅವು ಒಂಚೂರು ಪಾಡೊಂದುಲ್ಲ ಒಂದು ಚೂ ಯೋ ಪುಲಿಗೋಸ್ಕರ ಒಂದು ಪಾಡ್ದು ನನ್ನ ಉಪ್ಪು ಬೋಡತ್ತಾ ಉಪ್ಪುಲ ಇಂಚೆ ಉಪ್ಪುನು ಏತಂದು ಗೊತ್ತಿಚ್ಚು ఒక ఉప్పు కమ్మి అంటే కూడా పాడువాను ఒక ఎన్న కైచాಳ కూడా అంతే ఇంక అభ్యాసం ఉండు సో నీకు అవేನು ಪೂರ ಮೆಜರ್ ಮಾಡ್ತಾ ನೀಕಲ್ಲಿ ಬಿಡ್ತಿ ಲೆಕ್ಕ ಪಾಡನ್ನೆ ಒಂಚೂರು ದಪ್ಪ ಉಂಡು ನೆಕ್ ಒಂಚೂರು ನೀರು ಪಾಡ್ದು ಕనుక ಪಾಡ್ದು ನೆತ್ತ ಕನ್ಸಿಸ್ಟೆನ್ಸಿ ಈತು ದೀತೆ ಕೂಡ ಒಂಚೂರು ನೀರು ಬೋಡಾಗಲೆ ಸೊ ಮಸಾಲದ ಕನ್ಸಿಸ್ಟೆನ್ಸಿ ಈತು ಬರೋಡು ಒಂದು ಕೆಂಪು ಮಸಾಲ ಬೊಕ್ಕ ಯಾಕಡೆ ಕಾಂಡೆ ಪಾಡ್ದಿನ ಪಚ್ಚ ಮಸಾಲ ಸೊ ಒಂದು ಟೇಸ್ಟ್ ಉಪ್ಪ ಪುಲಿ ಉಂಡು ಉಪ್ಪು ಉಂಡು ಖಾರ ಉಂಡು కొంచెం గ్రేవీ అంటారు డిఫరెంట్ ఫ్లేవర్ కొరే మసాలా ఉండు జింజర్ గార్లిక్ ದ ಪೇಸ್ಟ್ ಉಂಡು ಪೂರ ಪಾಡ್ದು ಆತನು ಇಲ್ಲ ಅಡಿತಿನ ಮಸಾಲೋಡೆ ಪಾಡ್ದು ಮಲ್ಪನು ಇಂಚೆ ಕಲರ್ತದೆ
ಚೂರು ಟೇಸ್ಟ್ ತುಕ ಕೊಡಕ್ಕೆ ಓಹ್ ಲೈಫ್ ಫುಡ್ ತಿನ್ನಾರು ಅದು ಸೋಕದೊಂದು ಸತ್ಯಲ್ಲ ಕೊಡಕ್ಕೆನ ಅದು ಪುಲಿ ಪೂರ ಖಾರ ಉಪ್ಪುಲುಂಡು ಚೂರು ಉಪ್ಪು ಹಾಡುವೆ ಉಪ್ಪು ಚೂರು ಹಾಡುವೆ ಸತ್ಯವ ಲೈಫ್ ಫುಡ್ ಸತ್ಯ ಕೊಡಕ್ಕೇನ ಅಂತ ಈ ಲೈಫ್ ಫುಡ್ ತಿನ್ನ ಆತ ಶೋಕದ ಬೊಕ ಅಲ್ಪನ್ನೆ ನಂಬಚ್ಚಿ ರಡ್ಡು ಪೀಸ್ ಎನ್ನ ಉಂಟು ಯಾಕಡೆ ಪಂತನಿ ಕಡೆ ಅಂಚೆ ತಿಳ್ನೇನಿತ್ತ ಮಸಾಲ ಬಾಡ್ಗ ಶೋಕದು ಫುಲ್ ಆಯ್ತು ಉಲಾಯಿ ಪೂರ ಪೋಡು ಇಂಚ ಉಲಾಯಿ ಮಾತ್ರ ಪೋಡು ಇಂಚ ಪಾಡ್ದು ಇಂಚ ಪಾಡ್ದು ಸೈಡ್ ಪೂರ ಪಾಡ್ದು ನಂಗೆ ಮುದ್ದಿಪ್ಪೆ ಇಂಚ ಬಂಜಿದುಲಾಯಿ ಪೂರ ಪಾಡ್ಲೆ ಬಂಜಿದುಲಾಯಿ ಫುಲ್ ಮೆತ್ತನೆ ಪಾಡ್ದು ಇಂಚ ಪೂರ ಪಾಡ್ದು ಇಂಚ ಪೂರ ಮಸಾಲ ಪತ್ತದು ಫುಲ್ಲು ಮಸಾಲ ಪತ್ತದು ಉಪ್ಪು ಇಟ್ಟು ನಾನು ಮಲ್ಪನೆ ಏಳೆ ಪೀಸ್ ಉಪ್ಪು ಒಂಜಿ ಪೀಸ್ ಮಿಸ್ ಉಂಡು ಎಲ್ಲ ಕಣ್ಣುಂಡರ ಒಂಜಿ ಪೀಸ್ ಮಿಸ್ ಉಂಡು ಎಡಮ ಪೀಸ್ ಇತ್ತು ಓ ದೆಂಗಾದಿತ್ತೀನಿ ಮೂಲಿ ಇಡೇಟ್ ನಿಕಲೇಮ್ ಕೊರೊಂಡತ್ತ ಏರಿಯಾ ಲಕ್ಕಾದಿತ್ತೀನಿ ಬೊಕ ನಿಖಿಲ್ ಪುರ ಏನಕ್ಕೆ ತಿಂಡ್ರೆ ಒಂದು ಪುರ ತಿಂಡ್ರಲ್ಲಿಯೇ ಒಂದು ಪುರ ಅನ್ನೆಲ್ದಿ ಅವತ್ತು ಜನಗಳೇ ನಿಖಿಲ್ ತಿನ್ನೇವಾ ತೂಪಿನ ಭಕ್ತಾಭಿಮಾನಿಗೆ ಜನಪ್ರಿಯ ತೂಪಿನ ಎನ್ನ ಫ್ಯಾನ್ ಫಾಲೋವರ್ಸ್ ಅಂಚೆ ಎಂಕಲ್ ಏನಿತ್ತ ಬೈಯಾಗ ರೆಡಿ ಮಾಡ್ತಿತ್ತಿನ ಮೀನ್ ಫ್ರೈ ನೆತ್ತಟ್ಟು ನಾನು ಕೋರ್ ರೊಟ್ಟಿ ಬರ್ರೆಂಡು ಚಿಕನ್ ಸುಕ್ಕ ಬರ್ರೆಂಡು ನೀರು ದೋಸೆ ಬರ್ರೆಂಡು ಬೊಕ್ಕ ಗೀ ರೈಸ್ ಆರೆಂಡು ಸೊ ನಮ್ಮಿಂದ ಅಟಿಲ್ ಆರೆಂಡು ಸೊ ಬೊಕ್ಕ ಒಂದೆತ್ತ ಕಂಟಿನ್ಯೂಷನ್ ಬರ್ಕೊಂಡು ನಾನೊಂದು ಮ್ಯಾರಿನೇಷನ್ ಮಲ್ತಿಪ್ಪೆ ಸೊ ಎಂಕಲ್ಲೇನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಫಾಲೋ ಮಲ್ಪ್ಲೆ ಬೊಕ್ಕ ಶೇರ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಬೆಲ್ ಐಕನ್ ಒತ್ತಿದ್ದು ನೋಟಿಫಿಕೇಶನ್ ಬತ್ತಿ ನಮಗೆ ಕೂಡಲೇ ಮೆಸೇಜ್ ಒಂದೇನು ವಿಡಿಯೋ ತೂದು ಲೈಕ್ ಕೊರೋಡು ಓಕೆ ಬರ್ಕನಾ ಈಗ ಗೈಸ್ ಫೈನಲಿ ಅಂಕಲ್ಲ ಫುಡ್ ರೆಡಿ ಆಯ್ತಂಡ್ರಿ ಮಾಂಜಿ ಫ್ರೈ ಒಂದೊಂದು ತವಾ ಫ್ರೈ ಒಂದು ಕೊಕೊನಟ್ ಆಯಿಲ್ ಬಿಟ್ಟು ಒಂದು ಮಾಂಜಿ ಫ್ರೈ ಮಸಾಲ ಪಾಡ್ದಿತ್ತಿನ